ಬೊಕ್ಕ ಅವೆನ್ನ ಅನುಭವಡು ಬತ್ತನಂಚಿನ ವಿಷಯ ಬೊಕ್ಕೊಂಜಿ ಪುಸ್ತಕಡ್ ಕಲ್ತಿನವತ್ತೆ. ಜನಪದ ಕಲೆನ್ ತೂಯರೆ ಪೋನಗ ಜನಪದ ಕಲೆಟ್ ಒಂಜಿ ಆರಾಧನಾ ಕಲೆಂದಲ ಬೊಕ್ಕೊಂಜಿ ಮನೋರಂಜನ ಕಲೆಂದಲ ಅಂಚ ಐನ್ ರಡ್ಡ್ ವಿಧಟ್ ವಿಭಾಗಿಸುಲಿ. ಅಪ್ಪ ಜನಪದ ಕಲೆಟ್ ಬರ್ಪುನಂಚಿನ ನಮ್ಮ ಈ ತುಳುನಾಡದ ಪಾಡ್ದನಲು ಅವು ಜನಪದ ಕಲೆಟ್ ಬರ್ಪುಂಡು. ಅವೇ ಲೆಕ್ಕ ಸಂಧಿ ದೈವಾರಾಧನೆಗೆ ಬರ್ಪುನಂಚಿನ ಸಂಧಿಲ ಜನಪದ ಕಲೆನಿ ಅಪಗ ಜಾನಪದ ಕಲೆಲ ದೈವಾರಾಧನೆಲ ಬೇತೆ ಬೇತೆ ಅಂದ್ ಪಂಡ ಐಕ್ಯ ಅನುಪಿರ ತಯಾರಿಜ್ಜಿ ಜಾನಪದ ಕಲೆಲ ದೈವಾರಾಧನೆಲ ಅವು ಒಂಜಿ ಐಕ್ಯ ಐಟು ಒಂಜಿಟ್ಟೆ ಐಕ್ಯ ಜಾನಪದ ಕಲೆಟ್ಲ ದೈವಾರಾಧನೆದ ವಿಷಯಲ ಅಡಕವಾದೇ ಉಂಡು ತುಲೆ ಪಾಡ್ದನ ಮಂಟ ಪಾಟ್ ಕಥನ ಪಾಡ್ದನ